Hi friends, welcome back to my YouTube channel. ಸೊ ಇತ್ತೆ ಇಂಕ್ಲ ಅಡ್ಡೂರು ದೇವಸ್ಥಾನ ಪಿದಾಡ್ದ ಮುಖ್ಯ ಪ್ರಾಣ ದೇವಸ್ಥಾನ ಬ್ರಹ್ಮ ಕಲಶ ಇಲ್ಲ ಕೋಡೆ ಲಾಸ್ಟ್ ಅಂಚ ಕೋಡೆ ಪೋಯರ ಆತಿಜ್ಜಿ ಫಂಕ್ಷನ್ ಇತ್ತಿದ್ದು ಅಂಚದು ಇನಿ ಪೋಂದಿಲ್ಲ ಇನಿ ನೇಮ ಪುರುಂಡು ಕಂಡು ಕಣ್ಣಂತೇರು ಸುತ್ತ ಐತೆ ಪಿದ್ದಾಡ್ದ ನನ್ನ ಪೋಡ ಆತೆ ಚೂರು ದಾದ ಬಂತೇವೆ ಕುಳ್ಳುದು ಬೊಕ್ಕ ಪಿದ್ದಾಡಿ ಹೋಗಿ. ಸೊ ಇತ್ತು ಅಡ್ಡೂರಿಗೆ ರೀಚ್ ಆಯ ಫುಲ್ ಉದ್ದಗ್ಲಂದು ಬಂಟಿಂಗ್ಸ್ ಪಾರ್ದಿತ್ತೇರು ಕೇಸರಿ ಕಲ್ಲರ್ದ ಅಂಚೆ ಇಂಕು ಅವು ಲಾಂಗ್ ಅದಿತ್ತು ನಥಿಂಗ್ ಖುಷಿ ಆ್ಯಂಡ್ ಐ ಕ್ಯಾನ್ ಫುಲ್ ವೀಡಿಯೋ ಮಲ್ತೊಂದೆ ಪೋಯಿನ್ ನಾನು ಸಾಂಗ್ ಪಾಡುಡು ಉಂದೆನ್ನುಂತೆ ಮಸ್ತ್ ದಿನ ಅಂಡ್ ಪಾಡ್ದೀಜ ಈಗ ಸಾಂಗ್ ಪೋದು ಮಸ್ತ್ ದಿನ ಒಂಜಿ ರಡ್ಡು ವಾರ ಒಂಜಿ ವಾರ ಅಂಡ್ ಪೋದು ಅಡೆ ಟೆಂಪಲ್ಗೆ ಆ್ಯಂಡ್ ಎಂಕ್ ಕಾಲೇಜ್ದಾಗ ವರ್ಕ್ ಇಪ್ಪು ನಡೆದು ಪಂಡ ಎಂಕ್ಲೆ ಅಸೈನ್ಮೆಂಟ್ ಇತ್ತು ಫೈನಲ್ ಇಯರ್ ಸೊ ಅಂಚದು ಅಸೈನ್ಮೆಂಟ್ ನೋಟ್ಸ್ ಅಂಚೆ ಇಂಚ ಪ್ರೊಪ್ಪುನಾಗ ಟೈಮ್ ಯಾವೊಂದು ಇಜ್ಜೆ ಇಂಕ್ ಅಂಚದು ಯಾನ್ ಎತ್ತೆ ಪಾಡೊಂದುಲ್ಲೆ ನೆತ್ತ ಅಡ್ಡೂರ್ದ ವಿಶೇಷತೆ ದಾದ ಪಂಡ ಯಾನೆ 7th ಉಡುಪುನಾಗ ಎನ್ನ ಅಪ್ಪನಲ್ಲೇ ತೊಂಪು ಅಂತೀರ ಅಡೆ ದೇವಸ್ಥಾನಗ್ ಎಂಕ್ ಮಸ್ತ್ ದಿನಾರ್ದು ಬೊಕ್ಕ ಅಡೆ ಪೋಂದುಲ್ಲತ್ತ ಮಸ್ತ್ ಖುಷಿ ಆಂಡ್ ಒಂಥರ ಫೀಲ್ ದಾದ ಪನ್ಪ ಎಂಕೊಂಜಿ ಕನೆಕ್ಟಿವಿಟಿ ಉಂಡು ಪನ್ಪುನ ಒಂಜಿ ಫೀಲ್ ಆಂಡ್ ಅಡೆ ಪೋನಾಗ. ಹಾಯ್ ಬ್ರಹ್ಮ ಕಲಸಗ್ ಪೋಂದಿಲ್ಲ ಅಂಚ ವಿಡಿಯೋ ಮಲ್ಪುನಿ ಯಾನು 7th ಉಡುಪುನಾಗ ಮುಳು ಬರೋಂತೇನೆ ಅಪ್ಪನೊಟ್ಟಿಗೆ ನನ್ನ ಎತ್ತಂಬಾರಂತೇಳಿದ್ದೆ ಇತ್ತೆ ನೆನಪಾಪುಂಡು ಇತ್ತು ರೋಡ್ ಆತಂಡು ದುಂಬಿತ್ತಿನಿ ಅವಳೊಂಜಿಂಡು ರೋಡು ಅರ್ಧ ಚಪ್ಪಲ್ ಪೂರ ಪಾಡೊಂದು ಬೈದ ಅರ್ಧ ಚಪ್ಪಲ್ ಎನ್ನತ್ತು ಮೇರ್ನ ಅರ್ಧ ಚಪ್ಪಲ್ ಚಿಕ್ಕ ಪಾಪದ ಇತ್ತಿನತ್ತು ದುಂಬುದ ರೋಡ್ ಅಂಚು ಸೈಡ್ ಇತ್ತುಂಡು ಅವು ಎಂಚ ಪ್ರಾಬ್ಲಮ್ ಅಲ್ತಪ್ಪು ಅಂತ ಸೊ ವಾರಿ ಖುಷಿ ಅಂಡ್ ಒಕ್ಕ ಬರ್ತೇವೆ ನಮ್ಮ ಫಸ್ಟ್ ಬರ್ತೇವೆ ಬೈ ದೋಲ್ತವೆ ಡೆಫ್ಲೆ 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 ಓಪನ್ ಜಾಯ್ ನಮಸ್ಕಾರ. ಕಾಮಿಡಿ ಹೆಚ್ಚು ಓವರ್ ಮಾಡ್ಪೋಚು ಲಿಪ್ಪುನೇಗೆ ನೆರಿಯೇದು ಭಾಷ
ಇದ್ದಾನೆ ನಕ್ಲು ರಡ್ಡುಂಡು ಬರೋದಿಲ್ಲ ದಂಡ ಬಿಂಡಲು ಅಲ್ಲ ಅವ್ರು ಬರ್ತೀನಿ ಬತ್ತುಂಡು ಮತ್ತೆ ನೆರ್ಪೇರು ಗಿಡಪ್ಪೇರು ಸೊ ಇನ್ನಿತ ಬ್ಲಾಗ್ ಎಲ್ಲಿಯ ಸ್ಮಾಲ್ ಬ್ಲಾಗ್ ಅವ ನೆರ್ಪೇರಿತ್ತೆ ಅಲ್ಲ ಬೋಲೆ ಬೋಲೆ ಬಗ ನೆರ್ವೇರು ಬೋಲೆ ಸೊ ಇನ್ನಿತ ಬ್ಲಾಗ್ ಇತ್ತು ಎಲ್ಲಿಯ ಸ್ಮಾಲ್ ಬ್ಲಾಗ್ ಮಸ್ತ್ ಮಲ್ಪರ ಐತಿ ಎಂತ ಬ್ಲಾಗ್ ನೀನು ಮಲ್ಪ ರೋಡ್